ಕೋಟೆಕಾರ್ ಪಟ್ಟಣ ಪಂಚಾಯತ್ ವ್ಯಾಪ್ತಿದ ಬೀರಿ ಜಂಕ್ಷನ್ ಸುಮಾರು ಒಂಜಿ ಇಡೀ ದಿನ ತಾದಿಬರಿಟು ಬೂರ್ದಿತ್ತಿನ ವ್ಯಕ್ತಿನ ಬಗೆಟ್ ಕೋಟೆಕಾರ್ ಪಟ್ಟಣ ಪಂಚಾಯತ್ ಅಧಿಕಾರಿಲು ನಿರ್ಲಕ್ಷ್ಯ ತೋಜಾಯಿನ ಬಗೆಟ್ ಸಾರ್ವಜನಿಕವಾದ ಬಾರಿ ಜೋರುದ ಆಕ್ರೋಶಲು ಕೇಂದ್ರ ಬರುಂದುಂಡು. ಶನಿವಾರ ಕಂಡ 11 ಗಂಟೆ ನೀವು ತೆರಿಪಾಯಿದ್ದಾರೆ ರೆಗ್ಯುಲ ಸೋಮೇಶ್ ఆయన కడ ఓడైనా తెరిపోతుంది ఆయన కడ పూర్వం వేరే కడ పూర్వం ఇన్ని ముట్ట ఎర్ల పోయి ఇద్ద ముట్ట ఇద్ద నిప్పులే పోతుంది ఓడనే తెరిపోతుంది మీరు హోటల్ దారులు ఆర్ల తెరిపోతారు ಅವು ಅಪ್ಪನ ಬರ್ಬೇಕು ಏರು ಮಕ್ಕಳು ಬರ್ಬೇಕು ಐಕ ಆಡ ಬಂದ ಯಾರು ಹೊಸ ಕೊಡ್ತಾರೆ ಫೋನ್ ಮಾಡ್ತಾರೆ. ಅಂಚನೆ ಕೊರೋನಾ ಪೋಡಿಗೇಡು ಏರ್ಲಾ ಕೈತಲ್ ಪೋಯರ ತಯಾರಿಚಾಂದಿನ ಪೊರ್ತುಡು ಕೈತಲ್ ಪೋದು ವ್ಯಕ್ತಿನ ಉಪಚರಿಸಾದು ನೀರು ಪರ್ಪಾದು ಆಧರಿಸಾದು ಮಾನವೀಯತೆ ತೋಜಾಯಿನ ಉಳ್ಳಾಲ ಪೊಲೀಸ್ ಠಾಣಾ ಸಿಬ್ಬಂದಿ ರಂಜಿತ್ರೆನ ಬಗೆಟ್ ಜನಗಳು ಮೆಚ್ಚುಗೆದ ಪಾತ್ರ ಪನೊಂದುಲ್ಲೇರು. ಶನಿವಾರ ಕಾಂಡೆ 11 ಗಂಟೆಗೆ ತಾದಿಬರಿಟು ಬೂರ್ದಿತ್ತಿನ ಈ ವ್ಯಕ್ತಿ ಐತಾರ ಕಾಂಡೆ 10 ಗಂಟೆ ಮುಟ್ಟಲ ತಾದಿಬರಿಟೆ ಬೂರೊಂದು ಗಾಳಿ ಬರ್ಸಗ ನಡುಗೊಂದು ಮರಗಟ್ಟದ ಪೋಯಿಲಕ ಆದಿತ್ಯರು. ಐತಾರ ಕಾಂಡೆ ಸುಮಾರು 1 ಗಂಟೆದ ಪೊರ್ತುಗು ಮಾಡೂರುದ ಜೀತು ಪಂಪಿನ ಹುಡುಗೆ ಪೊಸಕುರಲ್ಗ ಮಾಹಿತಿ ಕೊಡ್ದು ಪೊಸಕುರಲ್ ಮಾಧ್ಯಮ ಜಾಗೆಗೆ ಪೋದು ಶಾಸಕರು ಶ್ರೀ ಯುಟಿ ಖಾದರ್ನ ಸಹಕಾರಡ್ ಈ ವ್ಯಕ್ತಿನ ಆಂಬ್ಯುಲೆನ್ಸ್ ಆಸ್ಪತ್ರೆಗೆ ಸಾಗಾಯರೆ ಸಾಧ್ಯ ಅಂಡ್. ಶನಿವಾರ ಕಾಂಡಿರ್ದು ಸ್ಥಳೀಯರು ಕೋಟೆಕಾರ್ ಪಟ್ಟಣ ಪಂಚಾಯತ್ ಉಪಾಧ್ಯಕ್ಷರು ಶ್ರೀಮತಿ ಭಾರತಿ ಗಟ್ಟಿ ಸೇರ್ನಂಚ ಮಾತೆರ್ಲ ಆಂಬ್ಯುಲೆನ್ಸ್ ಸೇವೆಗೆ ಸ್ವತಃ ಕೋವಿಡ್ ಅಧಿಕಾರಿಯಾದುಪ್ಪುನ ಕೋಟೆಕಾರ್ ಪಟ್ಟಣ ಪಂಚಾಯತ್ ಮುಖ್ಯಾಧಿಕಾರಿ ಪ್ರಭಾಕರ್ ರೆಗ್ ಆರೋಗ್ಯ ಅಧಿಕಾರಿ ವಿಕ್ರಮ್ ರೆಗ್ ವಿಷಯ ತೆರಿಪಾಂಡಲ ಏರ್ಲ ಈ ವ್ಯಕ್ತಿನ ಬಗೆಟ್ ಕಾಳಜಿ ವಹಿಸಂದೆ ನಿರ್ಲಕ್ಷ್ಯ ತೋಜಾಯಿನವು ಇತ್ತೆ ಸಾರ್ವಜನಿಕವಾದ ಬಾರಿ ಚರ್ಚೆದ ವಿಷಯ ಆತಂಡು. ಒಂಜಿ ಬರಿಟು ಮಾನವೀಯತೆ ತೋಜಾಯಿನ ಬೈಕ್ ಆಂಬ್ಯುಲೆನ್ಸ್ ದ ಮಹಂತೇಶ್ ಬೊಕ್ಕ ಉಳ್ಳಾಲ ಪೊಲೀಸ್ ಠಾಣಾ ಸಿಬ್ಬಂದಿ ರಂಜಿತ್ ನನಂಜು ಬರಿಟು ಸಾಮಾಜಿಕ ಕಳಕಳಿ ಇಚ್ಚಾಂದಿನ ತಂಕ್ಲನ ಕರ್ತವ್ಯಲ್ನ ಮದತದು ಉದಾಸೀನತೆ ತೋಜಾವನ ಅಧಿಕಾರಿಲು ಇನ್ನತ ಬಗೆಟ್ ಜಿಲ್ಲಾಡಳಿತ ಸರಿಯಾಯಿನ ತೀರ್ಮಾನದೆತನುಡಾತಂಡು. ಸಭ್ಯ ನಿಷ್ಕಳಂಕ ಪಂಪಿನ ವ್ಯಕ್ತಿತ್ವ ಪಡೆಯಿನ ಜಿಲ್ಲಾ ಉಸ್ತುವಾರಿ ಸಚಿವರು ಕೋಟ ಶ್ರೀನಿವಾಸ್ ಪೂಜಾರ್ಲಿಂಗ್ಲ ಇಂದು ತಂಕ್ಲನ ಆಡಳಿತಗ ಕಪ್ಪು ಚುಕ್ಕೆ. ಅಕ್ಲಿನ ಆಡಳಿತ ಪಕ್ಷದ ಪ್ರಮುಖರು ಕುಡ್ಲ ವಿಧಾನಸಭಾ ಕ್ಷೇತ್ರದ ಬಿಜೆಪಿ ಅಧ್ಯಕ್ಷರು ಚಂದ್ರಹಾಸ್ ಪಂಡಿತ್ ಹೌಸ್ ಇಂಬೆರ್ಲ ತಂಗ ಐತಾರ ಕಾಂಡೆ ವಿಷಯ ಗೊತ್ತಾಯಿಲ್ಲಕನೆ ಇನ್ನತ ಬಗೆಟ್ ಐತಾರ ಕಾಂಡೆ 1 ಗಂಟೆಗೆ ಜಿಲ್ಲಾ ವೈದ್ಯಾಧಿಕಾರಿಲಿಗೆ ತಾನ್ಲ ವಿಷಯ ತೆರಿಪಾದೆ ತಾನು ಪಂಡಿನಪಗಲ ಆಂಬ್ಯುಲೆನ್ಸ್ ಕಡಪುಡೆ ಪಂಡದ ಸ್ವತಃ DHO ಉತ್ತರಿಸಾದಿರ್ ಪಂಡದ್ಲ ಶ್ರೀ ಚಂದ್ರಹಾಸ್ ಪಂಡಿತ್ ಹೌಸ್ ಪೊಸಕುರಲ್ಗೂ ವಿಷಯ ತೆರಿಪಾದಿರು. ಕೋವಿಡ್-19 ಮಹಾಮಾರಿದ ವಿರುದ್ಧ ಮಲ್ಲ ಮಟ್ಟದ ಹೋರಾಟ ಆವೊಂದುಂಡು. ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತಲ ಹಿಂದೆಕ ಬೋಡಾದ ರಾತ್ರ ಪಗೆಲು ಬೇನೊಂದುಂಡು. ಮೊಕ್ಲನ ಈ ಹೋರಾಟಗ್ ಹೆಚ್ಚಿನ ಕಡೆಟ್ ಸಹಕಾರಲ ಎಡ್ಡೆ ರೀತಿಡು ತಿಕ್ಕೊಂದುಂಡು. ಇಂಚಿತಿ ಮಲ್ಲ ಹೋರಾಟದ ನಡುಟು ನಿರ್ಲಕ್ಷ್ಯ ವಹಿಸದು ಸಾರ್ವಜನಿಕ ಆಕ್ರೋಶಗೂ ಗುರಿಯಾಪಿನ ಅಧಿಕಾರಲನ ವಿರುದ್ಧ ಸೂಕ್ತ ಕ್ರಮ ದೆತನೊಡಾಯಿನವು ಇತ್ತೆ ಜಿಲ್ಲಾಡಳಿತದ ಜವಾಬ್ದಾರಿ.